ಕೆಲವರ ನಮ್ಮ ನಿರ್ಧಾರలు ಎಂಚ ಒಪ್ಪೋಡು ಪಂಡ ಐಡ್ದು ತಿಗಲಿ ಪುಡಾಂಡಲ ಮಲ್ಲಜ್ಜಿ ಬಟ್ ನಮ್ಮ ಮನಸ್ಸಿಗೆ ನೆಮ್ಮದಿ ಕೊರ್ಪುನ ಲೆಕ್ಕ ಒಪ್ಪೋಡು. ನಮಸ್ಕಾರ ಮಾತೆರೆಗ್ಲ, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಯಾನ್ ಏತು ತುಳು ಕೋಟ್ಸ್ ಪನೊಂದಿತ್ತೆ ಶಾರ್ಟ್ಸ್ದ ಮುಖಾಂತರ ತುಳು ಕೋಟ್ಸ್ ಪಂಡದು ನಿಕಲ್ನೊಟ್ಟು ಶೇರ್ ಮಲ್ತೊಂದಿತ್ತೆ. ಬಟ್ ಇತ್ತೆ ಸ್ಟಾಪೇ ಅದು ಪೋತುಂಡು ನೆನಪೇ ಇಜ್ಜಂದಿನ ಲೆಕ್ಕ. ಆ್ಯಕ್ಚುಲಿ ನೆನಪುಂಡು ಸ್ಟಾರ್ಟ್ ಮಲ್ಪೊಡು ಪಿರ ತುಳು ಕೋಟ್ಸ್ ಸ್ಟಾರ್ಟ್ ಮಲ್ಪೊಡು ಒಂದು ಎನ್ನೊಂದುಲ್ಲೆ. ಬಟ್ ದಾದನ ಇಕ್ ದಿನ ಬರೋದು ಇಜ್ಜ ದಾದನ, ಬಟ್ ಆಯ್ನಾತು ಬೇಗ ಸ್ಟಾರ್ಟ್ ಮಲ್ಪೆ. ನಿಕುಲ್ ಮಿನಿ ಮಿಸ್ ಮಲ್ತೊಂದಿತ್ತೆ ಏನ ತುಳು ಕೋಟ್ಸ್ ಅಂದು ಕಮೆಂಟ್ ಮಲ್ತು ಪನ್ಲೆ. ಸದ್ಯಗಿತ್ತೆ ಯಾನು ಕಬಾಬ್ ಅತ್ ಆ್ಯಕ್ಚುಲಿ ಒಂದು ಚಿಕನ್ ಲಾಲಿಪಾಪ್ ಪೀಸಸ್ ಮೇರ್ ಸಂಡೆ ಕಾಂಡೆನೆ ಪೋದು ಚಿಕನ್ ಲಾಲಿಪಾಪ್ ಪೀಸಸ್ ಕನ್ನದಿತ್ತೆರೆ ಐಕಿತ್ತೆ ಯಾನ್ ಮಸಾಲ ಕಲಪ ಒಂದುಲ್ಲೆ ಕಬಾಬ್ ಪೌಡರ್ ಪಾಡ್ದಿನಿ. ಬಟ್ ಎಕ್ಸ್ಟ್ರಾ ಒಂದು ಜಾತಿ ಇಂಗ್ರೀಡಿಯೆಂಟ್ಸ್ ಮಾತ್ರ ಪಾಡ್ದೆ. ತನಿಷ್ ಅಂತೂ ಫುಲ್ ಹ್ಯಾಪಿ. ಆಯ್ ಕಬಾಬ್ ಪಂಡ ಮಸ್ತ್ ಇಷ್ಟ, ಅವಲ ಲಾಲಿಪಾಪ್ ಪೀಸಸ್ ಪಂಡ ನನಲ ಫುಲ್ ಖುಷಿ. ಏ ಪಾಪ ಮಧ್ಯಾಹ್ನ ಆಪ್ಮುಡು ಯಾನ್ ಏ ಪಾಪ ಒಂದೇನು ಮಾತು ತಿನ್ಪೆ ಅಂತ ಕಾತೊಂದುಲ್ಲೆ. ದಾದ ಪಂಡ ಯಾನ್ ಕೇಂಡೆ ನಿಕ್ 2 ಚಿಕನ್ ಲಾಲಿಪಾಪ್ ಪೀಸಸ್ ಬೋಡ 3 ಬೋಡ ಅಂದ ಆಯಂಕ್ 4 ಬೋಡು ಪಂಡೆ. ಏರೇರೆ ಗೇತೆತ್ ಬೋಡು ಆತಾತೆ ಕೈತು ದಿಂಡ ಬೆಚ್ಚ ಫ್ರೆಶ್ ಆಗಿ ತಿನ್ನೋಲಿ ಮಾತ ಕಲಪದೀತೆ ಅಂದು ಒರಾನೆ ಕೈತು ಬುಂಡ ಕತ್ತಲೆಗ್ ಡಿನ್ನರ್ಗೆ ಹಾಪುಣ ಒಂದು ಕತ್ತಲೆಗೆ ಅವು ಚೌಲಿ ಆದುಪುಡು ತಿನ್ನರೆ ಎಡ್ಡೆ ಹಾಪುಜಿ ಅಂಚಾದ ಏರೇರೆ ಗೇತೆತ್ ಬೋಡು ಕೇಂದು ಏತೆತ್ ತಿನ್ಪೇರ್ ಆತೆನೆ ಯಾನ್ ಬೆಚ್ಚ ಮಲ್ತದು ಬೊಕ್ಕ ಯಾನ್ ಫ್ರಿಜ್ ಎಡ್ದೆತ್ತದು ಇದು ಬಿಟ್ಪೆ. ಆ್ಯಕ್ಚುಲಿ ಈ ಸಲ ಕಲಪದಿನ ಮಸಾಲ ನನ್ನ ಹಸ್ಬೆಂಡ್ಗೆ ಇಷ್ಟ ಆಯ್ಜಿ ಅರ್ಪನೊಂದಿತ್ತೇರು ಚುಟ್ ಚಪ್ಪೆ ಆತನು ಒಂಚೂರು ಲೆಮನ್ ಜ್ಯೂಸ್ ಜಾಸ್ತಿ ಆತನು ಇಂಚ ಪನೊಂದಿತ್ತೇರು. ಐ ಕ್ಯಾನ್ ಪಂಡೆ ಫ್ರೀಝರ್ಡ್ ನನ್ನೆಲ್ಲ ಒಂದು ಜಾತು ಚಿಕನ್ ಲಾಲಿಪಾಪ್ ಪೀಸಸ್ ಉಂಡು. ಸೊ ನೆಕ್ಸ್ಟ್ ಟೈಮ್ ಯಾನು ಪನ್ಪೆ ಈರೆನಿಕ್ ಮಸಾಲ ಕಲಪಾಲೆನ್ ಪಂತೆ ಯಾನು ಆ್ಯಕ್ಚುಲಿ ಆರ್ ಕಲಪವ್ನ ಮಸಾಲ ನನ್ನೆಲ್ಲ ಸೂಪರ್ ಟೇಸ್ಟಿ ಅದು ಪುಂಡು ಗೊತ್ತುಂಡೆ ಮಾತೆರೆಗ್ಲಿ ಇಷ್ಟ ಆಪುಂಡು. ಬಾಲೆ ಮುಲ್ ಜೇದೆ ಗಂಟೆ ತುಲೆ 12:40 ಆತಡು ಯಾನ್ ಉಂಡತ್ತೆ ಡಬಲ್ ಕೋಟಿಂಗ್ ಮಲ್ತಿನೆಕ್ ಚಿಕನ್ ಶೋಕ್ ಅದು ಐಕ್ ಮಸಾಲ ಪತ್ತದುಂಡು ನೀಟದು ಫ್ಲ್ಯಾಶ್ ಲೈಟ್ ಪಾಡ್ದೆ ಅಲ್ಲೇ ನೀಟದು ಪತ್ತದುಂಡು ಮಸಾಲ ಡಬಲ್ ಕೋಟಿಂಗ್ ಪಂಡ ಕಬಾಬ್ ಕಾಯೊಂದುಂಡು ಇಂಚ ಮಿಕ್ಸ್ ಮಲ್ತದಿತ್ತೆ ಮೂಲೊಂಚೂರು ಮಸಾಲ ಮುಗಿಯೋನ್ ಬತ್ತನ್ ರಾತ್ರಿಗೆ ಬೇತೆ ಮನ್ಪೆ ಎಕ್ಸ್ಟ್ರಾ ಮಸಾಲ ಕಲಪಾದೆ ನೆಕ್ಕೊರ ಡಿಪ್ ಮಂತದು ಬುಂಡ ಮಸಾಲ ತುಲೆ ಶೋಕ್ ಪತ್ತದುಂಡು ನೀಟದು ಎನ್ನ ಐಡಿಯಾ ಇಂಕೆಲ್ಲ ಪಂತಿನತ್ತೆ ಯಾನೇ ಐಡಿಯಾ ಮಲ್ತೀನಿ ಇಂಚ ಬೇತೆಕುಲ್ಲ ಮಲ್ತದುಪ್ಪೇರು ಬಟ್ ಎಂಕ್ ಫಸ್ಟ್ ಟೈಮ್ ಯಾನ್ ಇಂಚ ಎನ್ನದು ಮಲ್ತೆ ಮಸಾಲ ಐತ ಕೋಟಿಂಗ್ ಶೋಕ್ ಆತು ತುಲೆ ಚಿಕನ್ ಲಾಲಿಪಾಪ್ ಪೀಸಸ್ ಕನದಿನ ಮಾತ ಮುಗಿಯೋನ್ ಬತ್ತುಂಡು ರಾತ್ರಿ ಬೇತೆನೆ ಮಸಾಲ ಕಲಪಾವೆ. ಯಾನು ಕುಂಟು ಮಚ್ಚೊಂದುಲ್ಲೆ ಒರಿ ಅಲ್ಪ ಟಿ ವಿ ತೂವೊಂದುಲ್ಲೆ ತಿರ್ತುಕುಲ್ಲೊಂದು ಬೊಕ್ಕ ಬಾಲೆ ಜೈದುಜಿ ಆಯ್ನಾತೆಗೆ ಉಲ್ಲೆ ಆಯ್ನನೇ ವರ್ಲ್ಡ್ ಐ ಕ್ಯಾನ್ ಕ್ವಿಕ್ ಅದು ಕುಂಟು ಮಾಡ್ಪುಗ ಅಂತ ಬೈದೈತೆ. ಹಾಯ್ ಗುಡ್ ಮಾರ್ನಿಂಗ್. ಮಂಡೇ ಕಾಂಡೆ ಕೋಡೆ ಸ್ಟಾರ್ಟ್ ಮಲ್ತೈತೆ ಸಂಡೇ ವೀಡಿಯೋ ವಾಯ್ಬುಕ್ಕೆ ಆ್ಯಂಡ್ ಮಲ್ತಿಜಿತೆ ಮಂಡೇ ಕಾಂಡೆ ಕಂಟಿನ್ಯೂ ಮಲ್ತೊಂದುಲ್ಲೆ ತೂಯರ್ ನಿಕುಲಿ ಅಂದಾದ ಬೇಲೆ ಮಲ್ತೊಂದುಲ್ಲೆ ಅಂದ ಇತ್ತೇ ಸದ್ಯಗ ಅವೇ ಡೈಲಿ ರುಟೀನ್ ದಾದ ಮಾತ ಮಲ್ಪ ಎಂಕುಲು ಸೇಮ್ ಅವೇನೇ ಮಲ್ಪೊಡು ಎಂಕುಲು ದಾದ ಮಾತ ಮಲ್ತೊಂದಿತ್ತು ಅವು ಮಲ್ತೊಂದೇ ಪುಡು ಇನ್ನೀ ಮಲ್ತಂದು ಎಲ್ಲೇ ಮಲ್ಪಂದೆ ಕುಲ್ಲರ ಆ್ಯಪ್ ಜೊತೆ. ಸೊ ಐ ಆಮ್ ಡೂಯಿಂಗ್ ಆಲ್ ಮಲ್ತಿನ ತೂಯರು ಮಾತ ಸೋಫಾ ಮಾತ ನೀಟಾಗಿ ಸೆಟ್ ಮಲ್ತೆ ಸಾಂಗ್ ಹೊರಕ್ಕೆ ಸ್ಟಾಪ್ ಮಲ್ತದೆ ದೇವೇರ್ನ ಪದ್ಯ ಅವನೊಂದು ಟಿ ವಿಡ್ ವಿಚ್ ಇಸ್ ರಿಯಲಿ ರಿಫ್ರೆಶಿಂಗ್ ನಿಕಲೆಗೆ ಗೊತ್ತುಂಡು ಅಂಚೈತೆ ಪಿರ ಪಾತಿರ್ತಾಯಿ ಬೊಕ್ಕ ಪಿರ ಬ್ಲೇಮ್ ಅನ್ಪೆ ಯಾನು ಬಾಲೆ ಜೇಯಿದೆ ಪಂಡ ನನಲ ಎಣ್ಣೆ ಪೂಜೆದು ಮೀಪಾದ ಮಾತ ಆತಿಜಿ ತಯಾರು ಬರ್ಪೇರು ಎನ್ಪಂತೆ ಲಾಸ್ಟ್ ಬ್ಲಾಗ್ ಇಡ್ಲ ಬಂದಾಗ 9:45 ಮಾತ ಆತ್ಮಂಡು 11 o'clock ತೊಲೆ ಹಿಲ್ ಸ್ಲೀಪ್ ಬ್ಯಾಕ್.
ಸೊ ಇತ್ತೆ ಜೈದೆ ತೊಟ್ಟಿಲ್ಡು ಪಾಡ್ದೆ ಕಾಂಡೆ ಮುಲ್ನೆಲ್ಲ ಬುರ್ದಿತ್ತೆ ಅಂತೆ ಗೊಬ್ಬುದಾದ ಒಂಚೂರಾಗಿ ಕಿರಿಕಿರಿ ಮಲ್ತೊಂದಿತ್ತೆ ಪಂಡ ನಿದ್ರೆ ಬರೋಂದಿತ್ತನತ್ತೆ. ಸೊ ನಿದ್ರೆ ಜೆತ್ತಿ ಬೊಕ್ಕ ಯಾನು ತೊಟ್ಟಿಲಿಟ್ಟು ಪಾಡ್ದೆ. ನಾವು ಸ್ಲೀಪಿಂಗ್ ಗಂಟೆ 11:40 ಆಗ್ತದೆ ಟೈಮ್. ಆ್ಯಂಡ್ ಕಜುಪಿತ್ತೆ ಮಲ್ತೊಂದುಲ್ಲೆ ಅದು ದುಮ್ಮು ಮಾತ ಜಾಸ್ತಿ ಪಂಡ 11 o'clock ಮಾತ ಕಜುಪು ಅಟ್ಟಿನ ಮಾತ ಫಿನಿಶ್ ಆಗೋದಿತ್ತದ ಇದೆ. ಆ್ಯಂಡ್ ಬಾಲೆ ಜೊತೆ ಬೊಕ್ಕನೆ ಕಜುಪು ಮನ್ಪರಿತ್ತಿನ ಬೊಕ್ಕನೆ ಸ್ಟಾರ್ಟ್ ಮಾಡೋದು ಅಂಚ ಗಡಿ ಲಕ್ಕೋದಿತ್ತೆ. ಸೊ ಮಸ್ತ್ ಲೇಟ್ ಅಂತಾನೆ ಹೋಗಿ ಮಲ್ಲೆ ಖಾಲಿ ಒಂದು ಕಜುಪತ್ತೆ ಪಣ ಈರುಳ್ಳಿ ಮೂರ್ದು ಅರ್ಧ ಅನ್ನಗ ಬಾಲೆ ಲಕ್ಕುನ್ ಬಲಿಪುನು, ಟೊಮೆಟೊ ಅರ್ಧ ಮುರ್ದನಾಗ ಬಾಲೆ ಲಕ್ಕುನ್ ಬಲಿಪು ನಾವು ತೊಟ್ಟಿನ ಕುಂಕರೆ ಪೂರ್ಣ ಜೆಪ್ಪೈತೆ. ಸೊ ಒಂಚ ಬಲ್ತು ಮೂರರೇ ಒಂಜಿ ಅರ್ಧ ಗಂಟೆ ಆಣಿತ್ತು. ಒಂಜಿ 10-15 minutes ಆಪುಂಡು ಬೊಕ್ಕ ಕಜುಪು ಅಣ್ಣ ಆಂಡೇತಿ ದಾಲ್ ಇಚ್ತೇವೆ. ಕಜುಪು ಮಾತ ಮಲ್ತದಾದ ಬೊಕ್ಕ ಪಿರ ನುಪ್ಪು ಗರಿ ಪಾಡ್ರೆ ಇತ್ತಂಡು ಅವು ಅರಿ ಪಾಡ್ದು ಬೊಕ್ಕ ಕಿಚನ್ ಒಂಚೂರು ಗಲೀಜಾದಿತ್ತಂಡು ಕ್ಲೀನ್ ಮಂತದು ಪಿರ ಕಜಾ ಬೂರ್ದಿತ್ತಂಡು. ಹೌಸ್ ಹೆಲ್ಪ್ ಆ್ಯಕ್ಚುಲಿ ಬತ್ತದ ಅರ್ತದ ಒಂಚೂರು ಪೋತೇರು ಪಿರ ಕಜಾ ಬೂರ್ದಿತ್ತಂಡು ಒಂಚೂರು ಅರ್ತದ ಸಿಂಕಡ್ ಒಂಚೂರೇ ಚೂರು ಭಾಜನೆ ಇತ್ತು. ನಾವೇನು ದೆಕ್ಕದ ಪಾಡಿ ಎಕಾಡೆ ಆಂಡು 12:15-12:20 ಅನ್ನಗ ಬೇಲೆ ಆತಂಡು ಒಂಚೂರು ಮೊಬೈಲ್ ತೂಯೆ ಕುಲ್ದು. ಸೊ ಇತ್ತೆ ಆ್ಯಂಡ್ ವೀಡಿಯೋ ಮಲ್ತೊಂದು ಇತ್ತೆ ಗಂಟೆ ಇತ್ತು ಪಂಡ 1-15 minutes ಉಂಡು. ನಾನು ಒಂಜಿ ಬೇಲೆ ಉಂಡು ದಾದ ಪಂಡ ಕೊಡೆ ಲಾಲಿಪಾಪ್ ಪೀಸಸ್ ಮಸಾಲ ಕಲಪ ದೀದಿತ್ತೈತೆ ಐಟ್ ಕೈತದು ಒರಿದಿನಿ ಒಂಜಿ 4 ಪೀಸ್ ಒರಿದುಂಡು. ಕೈಪೊಡ ಬುರ್ಚಾಂದು ಯೋಚನೆ ಮಲ್ತೊಂದುಲ್ಲೆ ಕೈತುಂಡ ತನಿಷು ಖುಷಿ ಆಪುಂಡು. ಮಧ್ಯಾಹ್ನ ಶಾಲೆ ಹಿಡ್ದು ಬತ್ತದು 2 ಪೀಸ್ ಕೋರಿ ಪಂಡ ಖುಷಿ ಆಪುಂಡು. ಎಲ್ಲ ಒಂಜಿ ಪೀಸ್ ತಿನ್ನೋಲಿ ಕೈಪುಗ ತೂಕ ಉದಾಸೀನ ಒಂದುಂಡು ಬಟ್ ಕೈಪೆ ತಲ ಮುಚ್ಚಿ ಇಂಚ ಮಾತ ದದಂಡೆಲ್ಲ ಮಲ್ತೊಂದಿತ್ತನೇ ಉಲ್ಲಾಸ ಅದು ಪೋಲಿನಮ್ಮ ಅನ್ಪಂತೈತೆ ಕೈಪೆ ಅನಿತ್ತೆ ಉದಾಸೀನ ದಾಲ ಇಜ್ಜಿ ಕೈಪೆ ಅಂಚ ಕತೆ. ಸೊ ಆಂಡ್ ಮಾತ ಬೇಲೆ ಬಾಲೈತೆ ಲಕ್ಕೆ ಒಂತೆ ಪುರ್ತುಡು ಐಡು ದುಮ್ಮೆನ್ನ ಲಂಚ್ ಫಿನಿಶ್ ಆಂಡ ಎಟ್ಟೆ ಪೊಕ್ಕ ಬಾಲೆದು ಪಿರವ್ರದ್ದು ಆಪುಂಡು ಗೊತ್ತುಂಡತ್ತೆ ಅಂಚ ಕತೆ. ಒಂತೆ ಕುಂಟುಂಡು ಮಟ್ಪರೆ ಒಂಜಿ ಮಾಡ್ತದು ಕೋರಿ ಕೈಪರೆ ದೀದು ಕುಂಟು ಮಾಡ್ತದೆ ಒಕ್ಕ ಮನಸ್ ಮಲ್ಪೆ. ಐ ಹೋಪ್ ಸೊ ವನಸ್ ಆಯ್ ಬುಕ್ಕ ಲಕ್ಕುವೆ ಐದು ದುಮ್ಮೆ ಲಕ್ಕಂಡ ಐ ಶುಡ್ ಗೋ ಬ್ಯಾಕ್ ಅಗೇನ್ ಅಂಚ ಕತೆ. ಸೊ ಈ ವಿಡಿಯೋ ನಾನು ಇನ್ನಿತ ಇಡೆಗೆ ಎಂಡ್ ಮಲ್ಪೆ. ವ್ಲಾಗ್ ಯಾನ್ ಬ್ಯಾಕ್ ಟು ಬ್ಯಾಕ್ ಪಾಡೋಡು ವ್ಲಾಗ್ ಮಲ್ಪುಡು ಒಂದು ಇನ್ನೂ ದಾಯಿ ಗೊತ್ತುಂಡೆ ಪಾತೆರೋ ಒಂದಿತ್ತಂಡೆ ಎಂಕಲ ಒಂಚೂರು ಮೈಂಡ್ ಫ್ರೀ ಆಪುಂಡು. ಲಾಸ್ಟ್ ವೀಡಿಯೋಡ್ ಕಮೆಂಟ್ ಇತ್ತು ಈ ಟೈಮು ಇಂಚ ಮಾತ ಫೀಲಿಂಗ್ ಆಪುಂಡು ಒಂದು ಐ ನೋ ಬಟ್ ಸ್ಟಿಲ್ ಆಪುನೇನು ನಿಕಲ್ ನೋಡು ಶೇರ್ ಮಲ್ತೊಂದಿತ್ತನೆ ಎಂಕಲ ಮನಸ್ಸು ಗೊಂತು ರಿಲ್ಯಾಕ್ಸ್ ಆಪುನಂದಾತೆ. ಸೊ ಅಚ್ಚಕತೆ. ಸೊ ಈ ವಿಡಿಯೋ ನಾನು ಇಡೆಗೆ ಎಂಡ್ ಮಲ್ಪೆ ಪಿರತಿಕ್ ವಾಯ್ನಾತ್ ಬೇಗ ಬೊಕ್ಕಂಜಿ ಹೊಸ ತಾಯಿನ ವೀಡಿಯೋ ಲಾಟ್ಸ್ ಆಫ್ ಲವ್ ಮಾತೆರೆಗ್ಲ ಇಂಚನೆ ಮಾತಾ ವೀಡಿಯೋಸ್ಲ ತೂವೊಂದು ಪ್ಲೇ. ಓಕೆನಾ, ಟೇಕ್ ಕೇರ್, ಬಾಯ್.